ಅವಾಗ ಪುರಾಲ 7 ಜನ ದೇವಿನಕಲು 7 ಸೇತೋಡು ಸೃಷ್ಟಿ ಆಪೇರು. ಸೃಷ್ಟಿ ಆದು ಅಲ್ಪ ಅಲ್ಪ ಪೋದು ಐಕ್ ಬೋಡಾಪಲೆಕ್ಕಾಂದನ ಪುದಾರ್ನಕಲು ಪಡೆ ಒಂದು ದೇವಿನಕಲು ಸೃಷ್ಟಿ ಆದು ಕೊಡಿಯೇರಿದ ಉತ್ಸವ ಆಪುಂಡು. ಉತ್ಸವನ ಪುರ್ತುಡು ಪುರಾಲಡು ರಾಜರಾಜೇಶ್ವರನ ಮಾಂತ್ರಿಕ ಮಲ್ಲ ಪಲ್ಲಿ ದೇವಿಯರಾರು ಅವಳು ಒಂಜಿ ತಿಂಗಳ ಚೆಂಡು ಬಣ್ಣದುಂಡು. ಚೆಂಡು ಬಣ್ಣದ ಇಪ್ಪುನಾಗ ಅವಳು ಆ ಚೆಂಡು ಪ್ರಥಮದ ಸೇವೆಂಚಿನ ಪಂಡ ಈ ಚೆಂಡು ಕುಟ್ಟುನಂದು ಚೆಂಡು ಕುಟ್ಟುನ ಪಂಡ ಏಪದ ಚೆಂಡು ಪಂಡ ಈ ದೇವಿಲ ಬೊಕ್ಕ ಅಂಚಿನ ಮಾಕಾಳಿದಲ ಒಂಜಿ ರೂಪೋಡು ಚೆಂಡು ಕುಟ್ಟುಬೇರು. ಚಂಡಮುಂಡೇರ್ನ ಚೆಂಡು ಕುಟ್ಟುನ ಪೊರ್ತುಡು ತರೆರಟ್ಟಾದು ಚೆಂಡು ಕುಟ್ಟುನಾಗ ಈ ರಕ್ತ ಬೀಜಾನು ಒದೆ ಮಲ್ಪಂಜನ ಕಾಲ ಬಣ್ಣಾಗ ಐಕ್ ಉಲ್ಲಾಲ್ದೆ ಅಪ್ಪನೆ ಕೊರ್ಪೇರು. ಅಪಗ ಇನಿ ರಕ್ತ ಬೀಜಾನು ನರಮನೆ ವಂಶೋಡು ರಕ್ತವರ ಕೊರಂಡ ಸಾವಿರ ರಕ್ಕಸನಕಲಿ ಉತ್ಪನ್ನ ಆಪೇರು. ಐಕೆ ರಕ್ತ ಬೀಜಾನು ಒದೆ ಕೊರ್ಪನ ಪೊರ್ತುಗು ಅಪಗ ಭೂಮಿ ಉಂಡಾನ ಗುಂಡ ಆತಿನ ಮಾಯ ಅಂಚಿನ ಅಂದ ಪಂಡ ಭೂಲೋಕುಡು ರಕ್ತ ಸ್ವೇರಿ ಪನ್ಪುನ ಪುದಾರ್ನ ಅವು ಎಂಗ್ಲೆ ಮಾಂತಿರ ಎಲ್ಯ ತಂಗಾಡಿಲಕ್ಕನ ಕಟೊಂದ ಅಂಚಾದ ಈ ಉಂಡಾದ ಬಲ ಭೂಮಿ ಉಂಡಾನ ಉಂಡಾತನ ಮಾಯ ರಕ್ತೇಶ್ವರಿ ನಾನು ಇನಿ ಹಿಡ್ದು ಮಿತ್ತು ರಕ್ತ ಬೀಜಾನು ಒದೆದೆತ್ತ ನೋಡ್ಚಿ ಬೊಲ್ಲೆ ಸಾತ್ರ ಪೂಂಜಾಡು ಕಿಲಪುಲ್ಲ ಪೂಂಜಾಡು ಒದೆದೆತ್ತೊಂದು ರಕ್ತವರ ದೆತ್ತೊಂದು ಈ ಅಲ್ಪ ಅಲ್ಪ ಪೋದು ಜಾಗ ಜಾಗಡು ನಾಗಕೊಲು ನಾಗಬನಕು ಪೋನಾಗ ನಾಗಲೆಕ್ಕೆ ಸಿರಿ ಪನ್ಪ ಒಂದು ಬಲ, ಭೂಮಿ ಗಿಡ ಬಂದಾಗ ಭೂಮಿ ಲೆಕ್ಕೆ ಸಿರಿ ಪನ್ಪ ಒಂದು ಬಲ, ರಕ್ತ ಬೀಜನ ಪೋನಾಗ ರಕ್ತೇಶ್ವರಿ ಪನ್ಪ ಒಂದು ಬಲ, ಅಲ್ಪ ಅಲ್ಪ ಪೋದು ಐಕ್ಯ ಬೋಡ ಪಿಂಚಿನ ಸಿತ್ಕಾತಿ ಮಲ್ಪ ಒಂದು ಬತ್ತು ನಮ್ಮಿನಕ್ಲಿ ಇಂಬುಕ ಒಂದು ಬಲ ಪಂಡದು ಉಲ್ಲಾಲ್ದಿ ಹೊರ ಕೊರ್ಪೇರು ರಾಜರಾಜೇಶ್ವರಿ ಹೊರ ಕೊರ್ಪೇರು. ಅಂಚ ಈ ಚಂಡಮುಂಡೇರ್ನ ತರೆನ ಚೆಂಡು ಕುಟ್ಟನ ಪಂಡದು ತರೆ ಕಡ್ತದ ಕೊರ್ನಾಗ ರಕ್ತ ಬೀಜ ಕಡೆತ್ತ ಬಲಿಟ್ಟು ರಕ್ತನ ರಕ್ತ ಬೀಜನ ಓದ ಕೊರ್ಪನ ಕೊಡ್ತು ಆರು ಹೊರ ಕೊಡ್ತಾನೆ ಚೆನ್ನ ಪಾತೆರ. ಮೂಜುರ ಪಡಂಗಾಡಿ ರಾಜರು ಒರಿ ಬಿಮ್ಮೇರು ಮಾತ್ರ ಇಪ್ಪುನ ಒರಿ ಬಿಮ್ಮೇರು ಇಪ್ಪುನಾಗ ಎಂಕ್ಲಿಗೆ ಕಲ್ವೆರೆ ಕಾಟ ಹೆಚ್ಚಿಂಡಿ ಕೇಂದ್ರ ಕೊರ್ಪಿಂಚಿನ ಮಾನ್ಯಲಜ್ಜಿ ಪತ್ತು ಕೊರ್ಪಿಂಚಿನ ಭೂತದ ಸಾಯಜ್ಜಿ ಬಂದು ಮೂಜುರ ಪಣಂಗಾಡಿ ರಾಜ್ಯೋಡು ಮುಜ್ ಪನ್ಪೇರು ಬಾಲೋಲಿ. ಅವಾಗ ಬಚ್ಚಿರೇಡು ಯಂತ್ರ ಮಂತ್ರ ಮಲ್ತದು ವಾ ರಾಜ್ಯಕ್ಕೆ ಪೋಂಡ ಅಂತುನಾಗ ಬಡಕಾಯಿ ಗಂಗೆಡು ಸಾರಮಾನ್ಯ ಭೂತೊಲುಲ್ಲ ಅಡೆ ಪೋಯಿನ ಮನ್ಪೇರು. ಅಂಚ ಮುಕ್ಕಳು ನಿಚ್ಚ ಮಧ್ಯಮ ಆಯ್ತಾ ತಂದು ಪೆರಿಯ ಸಿಂಗಾರ ಅವಂದು ಮುಕ್ಕಳು ಅಡೆ ಪೋಪೇರು ಜಾತ್ರೆಗೆ ಏರಿದಂದು ಕೊಡಿ ತೂಕೊಂಡ ಬಲಿ ಕರ್ಸಲ್ಲ ಬಲಿ ತುಡಾರ ಬಲಿ ಬೊಲ್ಕುಡ ಬಲಿ ಬರ್ಪುಂಡು ಆ ಉಲಾಯಂಗಂಡು ದೇವರನ್ನಟ್ಟು ಕೊಡ್ಬೀರು ದೇವರ ಬಲಿ ಪಿದಾಯಂಗಂಡು ಬತ್ತೀರು ಸಾರಮಾನ್ಯ ಭೂತನ ಬಲಿ ಬರ್ಪುನ ಆ ಭೂತನ ಬಲಿಟ್ಟು ಕುಡಿಯಿರು. ಅವಾಗ ಎಂಕ್ಲೆ ಕೊಂಜಿ ರಾಜ್ಯೋಡು ದೈವ ಇಜ್ಜಿ ದೈವದ ಸಾಯ ಬೋಡು ಕೇನ್ಬೇರು. ಅವಾಗ ವಾ ಭೂತ ಬೋಡು ಕೇನ್ಬೇರು ಉಪದೇಶ. ಅವಾಗ ಈರ ಕಟ್ಟುಪಾಲನ ದೈವನ ಕೊರುಡು ಅನ್ಪೇರು. ಅಪ್ಪನ ಸಾವಿರಾರು ಭೂತೋಲುಲ್ಲ. ಅವಾಗ ವಾ ಭೂತ ಬೋಡು ಕೆನ್ನಾಗ ಮಾರೂರ ಮಾರವಂಡಿ ಪಿಲಿ ಭೂತ ಪಿಲ್ಚವಂಡಿ ಪಂಚ ಜುಮಾದಿ ನೆತ್ತೇರು ಗುಲಿಗೆ ಪೇರು ಗುಲಿಗೆ ಇಂಚಿನ ಮಾತ ಭೂತೋಲುಲ್ಲ ಅನ್ಪೇರು. ಅವಾಗ ಅಂಚಿನ ಭೂತೋಲು ಎಂಕ್ಲೆಗ್ ಬೊಡ್ಚಿ ಇಂದ ಪನ್ಪೇರು. ಈರ ಪೂ ಪೂಜೆನ ಮನದೈವನ ಕೊರ್ಲಿಂದ ಪನ್ನಾಗ ಅಪ್ಪನ ಎನ್ನ ಪೂ ಪೂಜೆನ ಮನದೈವ ಅಂಡ ಭೂಮಿ ಉಂಡಾನ ಉಂಡಾತನ ಭೂಮಿ ಬಾರಗ ರಕ್ತೇಶ್ವರಿ ದೈವ ಮಾತ್ರ ಇಪ್ಪುನ ಅಂಚಿತ್ತನ ದೈವ ಆ ದೈವನ ಕೊರ್ವಾರ ಅಂದ್ ಅಪ್ಪ ಈ ದೈವನಿಕ್ಲು ಎಂಚ ಕೊನಪ್ಪಾರು ಅಂದ್ ಕೇನ್ಬೇರು. ಅಪ್ಪಗ ಐಕ್ ಎಂಚ ಎಂಕುಲು ಕೊಂಡು ಅಪ್ಪ ಯಾನ್ ಪನ್ಲೆಕ್ಕ ನಿಕ್ ನಡಪುವಾರ ಅಂದ್ ಕೇನ್ಬೇರು. ಎಂಕುಲು ತೀರಿ ಮಟ್ಟ ನಡಪುವ ಅಂದ್ ಕೇನ್ಬೇರು ಮಕ್ಕಳು ಮೂಜೂರ ಪರಂಗಾಡಿ ರಾಜ್ಯದ ಬಾಲೋಲಿ ಕೇನ್ಬೇರು. ಆ ಒಂದು ಅವಾಗ ಮಡ್ಯಾಲ ಹೊಸ ದಲ್ಯಾವುಡು ಇಲ್ಲ ಪಿಂಗರಾವುಡು ಪಂಚೋಲಿ ಬಚ್ಚಿರಾವುಡು ಮೂಜಿಕನ್ನ ತಾರಾಯಾವುಡು ಮೊಗಡ್ಡಲ ಬಜ್ಜೆಯಾವುಡು ಒಕ್ಕ ಆ ದೀವ ಕೊನಗ ಪಂಚಜಿಟ್ಟಿಗೆ ಅವಡು ಕೋಲು ಜಿಟ್ಟಿಗೆ ಅವಡು ಕೊಂಬು ತಂಬಡ ಅವಡು ಸರ್ವ ಬಿರ್ದಿಡು ಕೊನದು ಪೋಪರ್ದಂಡ ಆ ಬೂತು నేను ಆ ದೈ ಮನೆ ದೇವಿನ ಕೊರುವೆನಿಕ್ಲೇಗ ಅತ್ತಂಡ ఒక ರಾಪು ಜೀವನ್ ಪೇರು ಅವು ಎಂಗಳು ಜೋಡೆನ ಮಲ್ಪುವ ಅಂದ್ ಮನ್ಪೇರು. ಅಪ್ಪಗ ಇಂಥ ದಿನ ತನಿ ಪೋಲೆ ನಿಕ್ಕಲ ಇನ್ನು ಜೋಡೆನ ಮಲ್ತದ ನಿಕ್ಕಲ್ ಬಲೆ ಎಂದು ಮನ್ಪೇರು. ಆವು ಎಂಕಲ್ ಬರ್ಪ ಜೋಡೆನ ಮಲ್ತದ ಎಂಕಲ್ ಬರ್ಪ ಅಂದ್ ಮನ್ಪೇರು. ಬತ್ತದು ಜೋಡೆನ ಮಲ್ಪೇರು ಜೋಡೆನ ಮಲ್ತದ ಅಡೆ ಪೋಪೇರು ಎಂಕಲ್ ಪೂರ ಜೋಡೆನ ಮಲ್ತ ಅಂದ್ ಮನ್ಪೇರು. ಅವಾಗ ಪಂಚೋಲಿ ಬಚ್ಚಿರ ಮೂಜಿಕನ್ನ ತಾರಾಯಿ ಮೊಗಡ್ಡಲ ಬಜ್ಜೈ ಪಂಚೋಲಿ ಬಚ್ಚಿರೇಡು ಆಣಾರೂಪು ಪೊನ್ನಾರೂಪುನು ಬರೆದು ದೈವಾರಾಧನೆಗೇನು ಕೊರ್ಪೆ ನಿಕಲ್ ದೈವಾರಾಧನೆ ಕೊರ್ದು ನಿಖಲ್ ಮೂಜುರ ಪರಂಗಾಡಿ ಪಜ್ಜಮನ್ನ ತಿಟ್ಟ ಮೆತ್ತೋಡು ಪಜ್ಜಮಾನ ತಿಟ್ಟ ಮೆತ್ತದು ನಾಲ್ಕಮ್ಮ ಪಾಡ್ದು ಬಚ್ಚಿರದ ದೊಂಪ ಮಲ್ತದು ಪಿಂಗಾರದ ಗಿಡಿಕೆ ಕಟ್ಟದು ಪರಂದಡು ಸಾರಣೆ ಮಲ್ಪೋಡು ಅನು ಅನ್ಪೇರು. ಮಲ್ಪೋಲ್ಲ ಅನಿಗೇನು ಬೇರು ಮಲ್ಪ ಅನು ಅನ್ಪೇರು. ಅವಾಗ ಈ ಬಚ್ಚಿರಡಿ ಬರೆದು ಕೊರ್ಪೇರು ಈ ದೈವನು ದೇವಿನು ಅಪ್ಪಂಡ ಭೂಮಿ ಗಿಡ ಮಲ್ಲ ಭೂಮಿ ತೊಕ್ಕೊಂದ ಕನ್ನವ ರಕ್ತೇಶ್ವರಿ ಪನ್ಪುನ ಪೂರಪುನ ಪಡೆ ಒಂದು ನಿಗಲು ಪೋದು ಆ ಮೂಜೂರ ಪಾಡಂಗಾಡಿ ರಾಜ್ಯೋಡು ನಿಕಲು ಈತ್ ಮಾತ ಮಲ್ತದು ಸರ್ವ ಬಿರ್ದಿಡು ಈ ದೈವನು ಉಂಡು ಮಲ್ಪುಲೆ ಏನು ಅನ್ಪೇರು. ಮೊಗಲು ಪತೊಂದು ಬರ್ಪೇರು. ಪತೊಂದು ಬನ್ನಾಗ ತಾರಾಯಿ ಬಲತ್ತ ಬಗ್ಗೆಲ ದಿನಾಗ ಎಡತ್ತ ಬಗ್ಗೆಲ ಜರಿ ಉಂಡು, ಎಡತ್ತ ಬಗ್ಗೆಲ ದಿನಾಗ ಬಲತ್ತ ಬಗ್ಗೆಲ ಜರಿದ ಬರ್ಪುಂಡು. ಅಪಗೊಂದು ದಾನದ ಎನ್ನಗ ಕಳೆದೆಂಜಿ ಒಂದು ಬತ್ತಂಡು ಆ ತಾರಾಯಿಡು ಊರುಡ್ದವರ ಊರುಡ್ದವರ ಕಳೆದೆಂಜಿ ಬತ್ತಂಡು. ಮೊಗಲು ಭಾರಿ ಬಂಗೋಡು ಕೊಣದು ಬರ್ಪೇರು. ಕೊಣದು ಬತ್ತ ಮೂಜುರ ಪಡಂಗಾಡಿ ರಾಜೋಡು ವೀರ್ಮೇರ್ನ ಬಲ ಬಾಗೋಡು ಪಜ್ಜಮನ್ನ ತಿಟ್ಟ ಮೆತ್ತಿದ್ದು ನಾಲ್ಕಮ್ಮ ಪಾಡ್ದು 4 ಕೋಡಿ ಐಕ್ ಬಡಾಪುನಂಚಿನ ಆವರಣ ದೀದು ಮೂಡಾಯಿ ಬಾಗೋಡು ತೋರಣ ಏರಬೇರು. ತೋರಣದ ನಡುವೆ ಈ ಭೂತನಕ್ಕೊಂದು ನಂಬೇರು. ನಂಬುದು ಆ ದೇವಿ ಪೋದು ದೇವಿಯರು ಪೋದು ದೈವ ಅಂಡು ದೈವ ಆದಪನೆ ಆ ಜಾಗಡಕಲ್ಲಿ ಮೂಜುರ ಪಡಂಗಾಡಿ ಇಡಿ ಸೀಮೆಡು ನೆಕ್ಕೊಂಜಿ ಕೊಂಡ ಪೇರು ಕೋರಡು ಅನ್ಪಿರು. ಪೇರು ಕೋರಡು ಮನ್ನಾಗ ಉಂಡು ಮಲ್ಪೇರು. ಪತ್ತೆ ಸಲ ಪೂ ಬತ್ತದು ಕಟ್ಟುಂಚಿನ ದಿಸ ಮಕ್ಕಳ ಲೆಪ್ಪು ಬೇರು ಪತ್ತೆ ಸಲ ಪೂ ಬತ್ತು ಉಂಡು ಮಲ್ಪೇರು. ಉಂಡು ಮಲ್ಪನಾಗ ಸಾರಾ ಬೇಕತ್ತ ಇಂಡಿ ಐರೋಳಿ ಮರಳಿದ ಇಂಡಿ ಆವಡು ಬೊಕ್ಕ ಬಲ್ಲದ ಕುರಿ ಕಿಲಪುಲ್ಲ ಪೂಂಜೆ ಮಾರಾಯಿದ ಕುರಿ ಈತ ಮಾತ ನಿಕ್ಲು ಕುರಿದು ಆವಾರ ಸವಾರ ಕೊರೋಡು ನಿಕ್ಲು ಏತ್ತುಕೊಂಡ್ಲಾಗಿ ಯಾ ಅಂದ ಆ ದೀವೋಗು ಸೊಂಟೋರು ತಿರ್ತು ಪೊನ್ನರೂಪು ಸೊಂಟೋರ್ದ ಮಿತ್ತ ಆನಾರೂಪು ಅಂಚ ರಡ್ಡೆ ವೀಗೊನ್ಲ ಕೊರ್ದು ಆರು ಪಾಲ್ಯ ಪಾಲಿಸಬೇರು ಬಾಲೋಲಿ ಮೊಗ್ಲು ಕೊನದು ಬತ್ತ ನಂಬುದು ನೇಮ ಕೊರ್ಪೇರು. ನೇಮ ಕೊರ್ನಾಗ ಆ ಕಟ್ಟಡಿ ಮೂಜುರ ಪಡಂಗಾಡಿ ಮೂಜಿಲ್ನಾಯ ಪನಪುನ ಪುರಪ್ಪುನಾಯ ಪಡೆಪೆ ಅಲ್ಪ ಆ ದೀವಗು ಬೋಡಾಪುನ ಸಂದೇಶನ ಪೂರ ಮಲ್ತೇರು. ಎಂಚಿನ ಬಂಡ ಈ ಪದ್ನಾಜಿ ಕೊಂಡದ ಬಲಿ ಕಟ್ಟಬೇರು. ಬಲಿ ಕಟ್ಟಾದು ಅಂಚನೆ ನೂತ್ರ ಬೊಂಡ ಕಲಸರ್ತ ಮುದ್ರೆ ಪೂರ ಮಲ್ಪೇರು. ಕಲಸರ್ತ ಮುದ್ರೆ ಮಲ್ತದು ಮಂಡಲ ಪಾಡ್ಪೇರು. ಮಂಡಲ ನಡುಟು ಈ ಬಲಿ ದೀಪೇರು. ತಿರಿಗುತ್ತದು ಬೊಂಬೆ ಕಟ್ಟದು ತಿರಿಗುತ್ತದು ಬಲಿ ದೀಪೇರು. ಆ ಬಲಿ ದೀನಲ್ಪ ಕಲಸರ್ತ ಮುದ್ರೆಡು ಅವು ಬಿಯ್ಯೊಡಂಡ ಮಣ ಪೋಯಿ ಅತ್ತಾರ ಅವಡು ಅರಪಡಂಡ ಮಾನೂರುಗು ಕಡ ಓಲೆ ಕಡಬೇರು ಅಲ್ತದ ಮಣ ಪೋಯಿ ಅತ್ತಾರ ತರಪಬೇರು. ಈ ಏಲಕೈತ ಕೊಪ್ಪರಿಗೆ ಅವಡು ಅನ್ಪೇರು. ವೇಣೂರುಗು ಕಡಬೇರು. ಏನುರುಡ್ದು ಏಲಕೈತ ಕೊಪ್ಪರಿಗೆ ತರ್ಪಿಡ್ಬೇರು. ಕಲ್ಲದ ದಿಕ್ಕೇಲು ಪಾಡಬೇರು. ಕಲ್ಲದ ದಿಕ್ಕೇಲು ಪಾಡದು ಕಲ್ಲ ಪೋಯಿ ಮುಕ್ಕಾಲಿಗೆ ಬೆಲ್ಲೋಡು ದಿಕ್ಕೇಲು ಗುರಬೇರು. ಆ ಬೆಲ್ಲೋಡು ದಿಕ್ಕೇಲು ಗುರಾದು ಈ ಚರುವನು ಬೀಪಬೇರು. ಚರುವನು ಬೀಪಾದು ಈ ಮಣ ಪೋಯಿ ಅತ್ತರಡು ಚರುವು ಅರಪಬೇರು. ಅರಪಾದ ಪತ್ತದು ಐದು ಬೊಕ್ಕ ಈ ಕಲ್ಲ ಪೋಯಿ ಮುಕ್ಕಾಲಿಗೆ ಬಂಡ ದೈವ ಮುಕ್ಕಾಲಿಗೆ ಬಲಿದೀಪನ ಆ ಮುಕ್ಕಾಲಿಗೆ ಚರುವನು ಒತ್ತಬೇರು. ಒತ್ತಾದು ಐಕ್ ಪರಂದಿಡು ಮತ್ತು ದುಂಪೋಗ ಮಲ್ಪುನ ಸಾರಣೆ ಮಲ್ಪುನೇನು ಈ ಚರುವಗ ಮಲ್ಪೇರು. ಪರಂದಿಡು ಸಾರಣೆ ಏಕ ಕೆಂಪುಲಾಜ ಪೂಜಾ ಬೇರೇಕು ಐಟಿನ ಮಿತ್ತು ತರೇಟು ಐತ ಮಿತ್ತಡೊಂಜಿ ನಂದ ದೀಪ ಪತ್ತ ದೀಪೇರು ಬಲಿಟ್ಟು. ಅವಾಗ ಇಂಬಿ ರಕ್ತೇಶ್ವರಿ ಮೂಜಿಲ್ನಾಯ್ ಐನ್ ಪೂರ ಆವಾರ ಪೂರ ದೆತ್ತೊನ್ಬೆ ಬಲಸೇನ ಪದ್ನಾಜಿ ಕೂಂಟದ ಬಲಿಟ್ಟು ಅಂಚನೆ ನೂತ್ರ ಬಂಡ ಕಲಸರ್ತ ಮುದ್ರಿಡು ಆ ಜಾಗದ ಎತ್ತೊಂಡ ನನ್ನ ಮಿತ್ತಿಗೆ ಪೋಯ್ದಂಡ ಬಡ ಸಂಸಾರಕ್ಕೆ ಪೋದು ಪೊಗ್ಗಂಡ ನೀ ಆತಟ ಕೊರ ತೀರಂದು ಮುಜಿಲ್ನ ಐಕೊಂಜಿ ಕಟ್ಟು ಮಲ್ಪುಲ ಆನು ಮನ್ಪಿರು. ಅಪಗ ಆ ಕಟ್ಟ ಅಲ್ಪ ದೆತ್ತೊನ್ಬಿ ಇಂಚ ಬಂಡ ನನ್ನ ಕಾಲ ಜಾತದೇನು ಪೋಯಂದಂಡ ಪದ್ನಾಜಿ ಅಪತ್ತಾರ ಪದ್ನಾಜಿ ಬೊಂಡ ಪದ್ನಾಜಿ ಸೇರು ಅರಿ ಪದ್ನಾಜಿ ಬೂಲೆ ಪೂರ ರೆಡಿ ಆವಡೆಂಕ್ ಅಲ್ಪ ಪೋದು ಅಂಚೆ ದೆತ್ತೊನ್ಬೆ ಕಟ್ಟನ ಅಲ್ಪ ಅಲ್ಪ ಪೋದು ಅನ್ಪಿ. ಅಪಗ ಮೂಜಿರ ಪಡಂಗರ್ದು ದಿಷ್ಟಿ ಕೊರ್ಪು. ದಿಷ್ಟಿ ಕೊರ್ದು ಆ ರಾಜ್ಯೋಡು ಮೂಜಿಲ್ನಾಯ ಪನ್ಪದೆ ಈದದ ರಾಜ್ಯಕ್ಕೆ ಪೋಪೆ. ಈದ ರಾಜ್ಯಕ್ಕೆ ಪೋದು ಅವಳು ಈದಿಡು ನೆಲೆ ಕೊರ್ಪೆ. ನೆಲೆ ಕೊರ್ದು ಈದಿಡು ನಮ್ಮೊಂದು ಬತ್ತೇರಕಲು ಅವೇ ಕಟ್ಟನು ಹತ್ತಿರ ಈದಿಡ್ಲ ಈದಿದ ಮೂಜಿಲ್ನಾಯಂದು ಅನ್ಪವರು. ಅಲ್ತಿರ್ದು ಐನ್ ಪೂರ ಅಲ್ಪ ಸಂದೇಶನ ಮಲ್ತದು ಆ ಜಾಗ ನೆಲೆ ಊರ್ದು ಈದು ಮೂಜಿಲ್ನಾಯ ಪನ್ಪ ಒಂದು ಬತ್ತದು ಕುಂಟಾಡಿ ರಾಜ್ಯಗೂ ಪೋಪೆ. ಕಾರ್ಲ ಬೈರಾಸನು వందాನೆ ಮಲ್ತೊಂದು ಗುಜ್ಜಾರಕ್ಕೆ ಪೇರು ಮಲ್ಪಾದು ಕುಂಟಾಡಿ ರಾಜ್ಯೋಗ ಪೋಪೆ. ಕುಂಟಾಡಿ ರಾಜೋಡು ಪಂಡ ಕುಂಟಾಡಿ ರಾಜೋಡು ದೇವಿರಿಜ್ಜೋಲು ಆ ದೇವಿರ ರಾಜೋಡು ಪೋದಿಂಬಿ ಏರು ಬಿ ಕೊಡಿ ತೂಕಿ ಬಿ ಬಲಿ ಪಾರಾ ಬಿ ಚೆಂಡು ಒಯ್ಪಿಂಚಿನ ರಥ ಕಾವೋಡು ಆ ಪಂಡದ ಕುಂಟಾಡಿ ರಾಜೋಡು ಪೋ ನೆಲೆ ಊರ್ನಾಕ ಇಡೀ ಊರು ಸೇರ್ಬೇರು ಸೀಮೆ ಸೇರ್ಬೇರು. ಆ ರಾಜೋಡು ಮಾರಿ ಮಲ್ಲಂಜಿ ದೇವಸ್ಥಾನ ಲೆಕ್ಕನೆ ಮಾಡ್ತಾರೆ. ಆಗ ಕುಂಟಾಡಿ ರಾಜೋಡು ಭೂಮಿ ಬಾರಾಗಿ ರಕ್ತೇಶ್ವರಿ ಮನ್ಪುನ ಪುದಾರಣ ಪತ್ತೊಂದು ಲೆಕ್ಕೇಸಿರಿ ಕುಂಟಾಡಿ ಮನ್ಪುನ ಪುರಪುಂಡು ಪಡೆದು ಬಲ್ಪವಳು ಅವಳಾಗ ನಿಚ್ಚ ಪೂ ಪೂಜನೆ ಕರಿಪೇರು ಬೊಕ್ಕ ಗುತ್ತುದಗ್ಲು ಬರ ಸೇರಿದು ಎಂಕ್ಲೆ ದೇವೇರು ರಕ್ತೇಶ್ವರಿ ಮನ್ಪುನ ಲೆಕ್ಕೇಶ್ವರಿ ಮನ್ಪುನ ಪುದಾರಣ ಪಡೆಯೊಂದು ದೇವೇರಿಂದೇ ಬಂದು ಇಡೀ ಊರುದಾಗಲು ಹಣ್ಣು ಪೂರ ಪ್ರತಿಯೊಂಜಿ ಬಗ್ಗೆ ಎಲ್ಲ ದೇವರಿನ ದೇವಸ್ಥಾನ ಇಂಚ ಅಂಚಿನ ಆರಾಧನೆ ಮತ್ತು ಬರ್ತೇವೆ. ಅವಳು ಬಾರಿ ಮಲ್ಲ ಪೂದಾರು ಬತ್ತಾನೆ ಅಂಚ ಅವಳು ಅಣಿ ಪಾಡ್ದ ಅವನು ಬಾಕಿಯೋಡು ಅಣಿ ಪಾಡ್ಜಿ ಅವಳು ಅಣಿ ಪಾಡ್ದು ಮುಡಿ ಏರ್ದು ಆರುಂಡು ರಥೊಟ್ಟ ಆರುಂಡು ಬಂಡಿ ವೈಪರ ದೇವರನ ಬಲಿಮೂರ್ತಿ ಅಂಚಿನ ಅಂಚಿನ ಬಲಿಮೂರ್ತಿ ಮಲ್ತದು ರಥ ರಥೊಟ್ಟು ಬೀದಿಡ್ ಪೂರ ಆದ್ ಬಲಿ ಆವೊಂಡು ಅಲ್ತಿರ್ದು ದಿಷ್ಟಿ ಕೊರ್ಪಿ ಆಲ್ತಿರ್ ದಿಷ್ಟಿ ಕೊರ್ನಗ ಸಾಲ್ಮಾರ ಬಂದುಂಡು ಸಾಲ್ಮಾರ ಕಡತೊಂದು ಬನ್ನಗ ಬನ್ನಡ್ಕಗ್ ಬರ್ಪೆ ಬನ್ನಡ್ಕಗ್ ಬತ್ತುದು ಅವ್ಲು ನೆಲೆ ಊರ್ಬೆ ನೆಲೆ ಊರ್ದು ಬನ್ನಡ್ಕದ ಪನಪುನ ಪುರಪುನು ಪಡೆವೊಂದು ಅವ್ಲು ಅಂಚಿನ ಐಕೊಂಜಿ ಒಂಜಿ ಭಾವನ ಮಂದುಂಡು ಅಡೆ ಬನ್ನಗ ಕುಂಟಡ್ಡು ಭಾವನ ಇಜ್ಜಾಂಡ್ ಅಡೆ ಬನ್ನ ಒಂಜಿ ಭಾವನ ಮಂದು ಉಂಡು ಆಯ್ಕೊಂಜಿ ದೂತೆ ಸಾಯ್ತು ಜಪಾನೆ ಆ ಭಾವನಲ ಅಂಬೆಲ ಒಟ್ಟುಗು ಬತ್ತ ಅಲ್ಪ ನಂಬುಪೆರ್ ನಂಬುದು ಅವ್ಲ ದಂಬೆಕಲ್ಲು ನಡ್ಪಾದ್ ಕೊಡಿ ಏರ್ದು ಅವ್ಲು ಬಲ್ಲಾಲ್ ಪಂದ್ ಉಲ್ಲೆರ್ ಆ ಬಲ್ಲಾಲ್ನ ದಿನೊಟ್ಟು ಅಪಗ ಬಾರಿ ಗರ್ದ್ ನೇಮ ಆವೊಂದಿತ್ತುಂಡು ಭಂಡಾರ ಬತ್ತುದು ಮಾತ ಬಾರಿ ಕ್ರಮೊಟ್ಟು ಆವೊಂದಿತ್ತುಂಡು ಅವ್ಲು ಬನ್ನಡ್ಕ ಪಂಡ ಸೂತಲಕ್ಕೆ ನಡಪುಂಡು ಒವು ಪಂಡಲ ಪಾಸೆ ಏರೆಗ್ ಪೋದು ಕೆಂಡಲ ಪಾಸೆ ಅವ್ಲು ಬನ್ನಡ್ಕದೆ ಪಂಡ ಅಲ್ತಿರ್ದು ದಿಷ್ಟಿ ಕೊರ್ದು ಬಾರಿ ಮಲ್ಲ ಇಡೇ ಬರ್ಪೆ ಬೆದ್ರ ಸಾರಕಮ್ಮೆದ ಬಸ್ತಿ ಕಡಪುನ ಪೊರ್ತುಡು ಮಾಲಿಂಗೇಶ್ವರ ದೇವರ ದೇವಸ್ಥಾನ ತೋಜುಂಡು ಅಪನಗ ದೇವರ ದೇವಸ್ಥಾನ ದೇವರಿ ಜಲಕನಗ ಎಂಕಲಂಜಿ ಜಲಕ ಆವಡ್ ಪನ್ಪೆ ಆ ಮಾಲಿಂಗೇಶ್ವರನ ದೇವರನೆಟ್ಟು ಕೊಡ್ಯಾಡ್ ಬನ್ ಅಲಂಕಾರ ಪದವಡು ಬತ್ತುದು ಮಾಲಿಂಗೇಶ್ವರನ ದೇವರನ ಬರ ಬಾಕಿಲ ಅಡ್ಡ ಕಟ್ಟದುತ್ತುವೆ ಈರು ಜಲಕ ಪುಂಡ ಇಂಕೊಂಜಿ ಜಲಕ ಸಿಂಗಾರ ಆವಡು ಪಂಡ ಗೇನ್ಬಿ ಆ ತಾವರೆ ಕೆದುಟ್ಟೊಂಜಿ ಜಲಕ ಸಿಂಗಾರ ಆಯಲ ಮೀಪೆಗಳು ದೇವರಿಗೆ ಜಲಕ ಆಪುಂಡು ಅಪಗ ಅವುಲು ಸ್ಥಾಪನೆ ಆಪೆ ಮಾಲಿಂಗೇಶ್ವರ ದೇವಸ್ಥಾನ ಅಲಂಕಾರ ಸ್ಥಾಪನೆ ಆಪೆ ಅಲ್ತ್ ಕಡತದು ಹಂಡೆಲ ಸುತ್ತು ಕಡಪೆ ಹಂಡೆಲ ಸುತ್ತು ಕಡತದು ಪಲಿ ಉಲ್ಲಾಲ್ದಿನ ರಾಜ್ಯೋಗ ಪೋಡು ಬಂದು ಬರ್ಪೆ ಒಡೆಗ್ ಪುರಾಲ್ಗ್ ಪುರಾಲ್ಗ್ ಉಲ್ಲಾಲ್ದಿನ ರಾಜ್ಯೋಗ ಬತ್ತದು ಉತ್ತುದು ನಿಕ್ಕಪನ ಮೂಲೆಯನ್ನು ಜಾಗ ಕೊರ್ಪು ಜಿನ್ನ ಈ ಊರೂರು ಪೂರ ಸಂಚಾರ ಮಲ್ತೊಂದು ಬಲ ಅಲ್ಪ ಅಲ್ಪ ನಮ್ಮೊಂದು ಬಲ ಬಂದು ಹೊರ ಕೊರ್ತೆ ಅಪಗ ಈ ಕಾವೇಶ್ವರ ನಡೆ ಉಂಡು ಮುಡಾಯಿ ತಿರುಗಿ ತೂಲ ಮುಡಾಯಿ ತಿರುಗಿ ತೂನಾಗ ಕಾವೇಶ್ವರ ನಡೆ ಇಟ್ಟು ಉತ್ತುಲ ನನ್ನ ಅಲ್ಪ ಬತ್ತದ ತಿರುಗಿ ತೂನಾಗ ಮೂಡಾಯಿಗೆ ಬರ್ಪೆ ಬತ್ತದು ಅಲ್ಪ ಬೊಳ್ಳೂರ ಮಣ್ಣಿಗೆ ಬತ್ತದು ಬೊಳ್ಳೂರ ಮಣ್ಣು ಕಾವೇಶ್ವರನ ದೇವರನ ಬಲಕಾಯ್ತ ಬಂಟೆ ಆಪನ ಪ್ರಾಪನ ಪಡೆಯೊಂದು ಅವಳು ಮಾಡ್ಲಾಯ ಪನ್ಪುನ ಪುದರ್ನ ಪಡೆಯೊಂದು ಆ ರಾಜ್ಯೋಡು ಬಾರಿ ಮಲ್ಲ ದೈವ ಮಾಡ್ಲಾಯ ಅಂದ್ ಪಂಡ ಕೊಡಿ ಏರ್ದು ಬಲಿನಾಮ ಆಪುಂಡು ದೇವರಿಗೆ ಉತ್ಸವ ದೈವಗ್ ಬಲಿನಾಮ ಆಪುಂಡು ಅಲ್ಪಾರ್ದು ತೂದು ನನ ಎಂಕ್ ನನೊಂಜಿ ಸ್ಥಾಪನೆ ಆವೊಡು ಪಂಡ್ದು ಸೀದಾ ದಿಷ್ಟಿ ಪಾಡ್ಬೆ ದಿಷ್ಟಿ ಪಾಡ್ದು ಇಡೇ ಬರ್ಪೆ ತಜ್ಪ ರಾಜ್ಯೋಗು ತಜ್ಪ ರಾಜ್ಯೋಗು ಬನ್ನಗ ತಜ್ಪಾಡು ಸೀಮೆಡ್ ಇಪ್ಪುನ ಒರ್ತಿ ಕಲ್ಲುಟ್ಟಿ ಮಾತ್ರ ಬೂತೋಡು ಆ ರಾಜ್ಯ ಕಲ್ಲುಟ್ಟಿನ ಅಂದು ಮಲ್ತದು ಎಂಕೊಂಜಿ ಅಂಗಾಯ್ದ ತೋಲ ಜಾಗ ಬೋಡು ಪಂಡ್ದು ತಜ್ಪದ ರಾಜ್ಯ ನೆಲೆ ಊರ್ಬೆ ತಜ್ಪದ ರಾಜ್ಯ ನೆಲೆ ಊರ್ದನಗ ಊರು ಸೇರ್ದು ಆ ಗುತ್ತು ಬರಿಕೆ ಸೇರ್ದು ಪೂರ ಅವ್ಲು ಮಾತ ನಂಬುವೇರು ಅಪಗ ಎಂಕ್ಲೆ ದೈವ ಬತ್ತಂಡು ಪಂಡ್ದು ಪಾಡಿಂಚಿನ ಅಷ್ಟಮ ಕೂಡ ತೋಜಿ ಬತ್ತಂಡು ಅಪಗ ಅವಳೊಂಜಿ ಪುದಾರ್ ಗೇನ್ಬೆ ಅಪಂಡ ತಜ್ಪದ ರಾಜ್ಯೋಡು ನಾಲ್ಕೈತೆ ಪನ್ಪುನ ಪುದರ್ನೆ ಲೆಪ್ಪುವೆ ಅವ್ಲು ಪೋದು ಆ ತಜ್ಪದ ನಾಲ್ಕೈತೆ ಪುದಾರ್ ಲೆತ್ತುದು ಅಲ್ಪಾಡ್ದು ಅಕ್ಲೆಗ್ ಆಪಿಂಚಿನ ಸಿರಿಮುಡಿ ಗಂಧಬುಲಿಯ ನಂಬಿಕೆ ಕೊರ್ದು ಯಾನ್ ಕಲಜಾತದ ಪೋಪೆ ಮೂಲೆ ಉತ್ತಂಡ ಯಾರಂದು ಮುಲ್ಪ ಅಲ್ಪ ಅಲ್ಪ ನಿರ್ಮಾಣ ಆವಡು ಪಂಡೆ ಸೀದಾ ಉಪ್ಪಿನಂಗಡಿ ಉಬಾರು ಬಂಡದ ಉಬಾರ್ದ ಸೇತುರಗು ಬನ್ನಗ ರಡ್ಡು ಕರೆತ ನೀರು ಒಂಜಿ ಆಪುಂಡು ಅಪಗ ರಡ್ಡು ಕರೆತ ನೀರು ಒಂಜಾನಗ ನೇತ್ರಾವತಿದ ಕನ್ಯಾಕುಮಾರಿಲ ಒಂಜಿ ಆಪುನ ಪೊರ್ತುಡು ಆ ನೀರು ಜಲಕ ಸಿಂಗಾರ ಆವಡು ಪನ್ಪಿ ಆ ಜಲಕ ಸಿಂಗಾರ ಆಪೆ ಮಿತ್ತನ್ನ ತೂನಗ ಶಾಸ್ತ್ರಲಿಂಗೇಶ್ವರನ ದೇವರನ ದೇವಸ್ಥಾನ ಶಿವಲಿಂಗ ತೋಜುಂಡು ಅಪಗ ಯಾನ ದೇವರ ಶಿವಲಿಂಗ ನೆಲೆ ಆಪೆ ಆ ಪಂಡದು ಆರ್ನ ಅಂಗನುಡು ಅಲ್ಪ ನೆಲೆ ಆಪೆ ನೆಲೆ ಆಯಿನ ಪೊರ್ತುಡು ಮಾಕಲಾಬೆ ಪನ್ಪುನ ಪುರಪುನು ಪಡೆಪ್ಪಿ ಶಾಸ್ತ್ರಲಿಂಗೇಶ್ವರ ನಡುಟ್ಟು ಮಾಕಲಾಬೆ ಅನ್ಪುನ ಪುರಪುನು ಪಡೆಯೊಂದು ಬತ್ತೆ ಅಪಗ ಮಕ್ಕೆ ನೀರು ನಾನು ಹಿಡಿದ ಬೊಕ್ಕ ಸಾವಿರಾರು ಭಕ್ತರು ಬತ್ತು ಆನ ತಡೆದ ಪೊನ್ನ ತರೆ ಮುಟ್ಟ ಮಕ್ಕೆ ನೀರು ಮೀಯುಡು ಒಂಜಿ ವರ್ಷೋಡು ಕೊಡಿ ಏರ್ದು ಆಪುನ ತಿಂಗೊಳ್ಳ ಜಾತ್ರೆಡ್ ಮಕ್ಕೆ ನೀರು ಮೀದು ಅವಳು ಕಡೆಕ್ಕಾಗಿ ಪಡಿಯಾರಿ ಕೊಡು ಕಟ್ಟುಂಜಿ ದಿಸ ಮಕ್ಕಳಾಗ ಪಡಿಯಾರಿ ಕೊಡು ಚಾಕಿರಿದಾಗ ಪಡಿಯಾರಿ ಕೊಡು ಅನ್ಪೇರು ಆ ಪಡಿಯಾರಿ ಬತ್ತದ ಸಾರ ಪಾಲೆದ ಅಣಿ ಅವಳು ಸಾವಿರ ಪಾಲದ ಅಣಿ ಪಾಡ್ದು ಐಕ್ ಬೋಡ ಮಿತ್ತಿನ ಮುಡಿಕ್ ನಾಲಾಯಿ ಪಾಲೆದನ್ನೆ ಮಲ್ಪುನ ಅವು ನೀಲಕ್ಕ ಜಪ್ಪೋಡ ಪಾಲೆದ ನಾಲಾಯಿ ಆ ನೇಮ ಕಟ್ಟದು ಉತ್ತೋಡು ಬೊಕ ನಲಿಪರ ಪತ್ತಡ ದಾಲಜ್ಜಿ ಐತಾದ್ ಗಗ್ಗರ ಕಟ್ಟದು ಪೂರ ಆಪುನಂಚಿನ ಆ ಪೊರ್ತುಡು ಉಬಾರ ಮಾಕಲಾಬೆ ಅನ್ಪುನ ಪುರಪುನಲ್ಪ ಡೆಪ್ಪೆ ಅಲ್ಪಾರ್ದ ದಿಷ್ಟಿ ಕೊರ್ಪಿ ಉಬಾರ ಕಡಪುನು ಕಡಪುನಗ ಒರಿ ಕಲ್ಕುಡಲ್ನ ಕಲ್ಲುಟ್ಟಿನ ಬಾರಿ ಭೇಟಿ ಮಲ್ತದು ಉಬಾರ ಕಡಪುನು ಕಡತದು ಕರಾಯ ದೇವಾಲಯಕ್ಕೆ ಬರ್ಪೆ ಕರಾಯ ದೇವಾಲಯಡು ದೇವರನೊಟ್ಟು ಕೂಡುದು ಲೆಕ್ಕೆಸಿರಿ ಪನ್ಪುನ ಪುರಪುನ ಪಡೆಪ್ಪೆ ಅವಳು ಸ್ನಾನಮಾನ ಕಟ್ಟದು ದೇವರ ಜಾತ್ರೆ ಆದು ಐರ್ದು ಬೊಕ್ಕ ರಕ್ತೇಶ್ವರಿ ಲೆಕ್ಕೆಸಿರಿಗೆ ನೇಮ ಹಾಕೊಂಡು ಆ ಜಾಗ ಲೆಕ್ಕೆಸಿರಿ ಪನ್ಪದು ಅಲ್ತಿರ್ದ ದಿಷ್ಟಿ ಕೊರ್ದು ನಾನು ಒಂದು ರಾಜ್ಯಡು ಉತ್ತನ ಯಾರನ್ನ ಪನ್ಪಿ ಮಚ್ಚಿನ ಬಲ್ಲ ಮಂಜ ಬರ್ಪೆ. ಬಲ್ಲ ಮಂಜ ಬಸ್ತಾಪನೆ ಅಲ್ಪ ಅನಂತೇಶ್ವರ ದೇವಿಯರ್ಲ ಪಿಲ್ಚಂಡ್ಲ ಭಾರಿ ದೇವಿ ಒಳಕಲು ದೇವಿಯರು ಅನಂತೇಶ್ವರ ದೇವಿಯರು ಬೂತೋಡು ಪಿಲ್ಚವಂಡಿ. ಅಪಗ ಅವಳು ಷಷ್ಠಿದ ಪೊರ್ತುಡು ತೇರು ಒಯ್ಪಡಂಡ ಪಿಲ್ಚಾಣಿ ಉಂಡು ಮಲ್ಪಂದೆ ತೇರು ಒಯ್ಪಾರಪುಜಿ. ಆ ಷಷ್ಠಿದ ಪೊರ್ತುಡು ಪಿಲ್ಚಾಣಿನ ಉಂಡು ಮಲ್ತದು ತೇರು ಒಯ್ಪೇರು. ಅಪಗ ಯಾನ್ ಮೂಲು ಉತ್ತುಜಿ ಮೂಲು ಪಿಲ್ಚಾಂಡಿ ಉಲ್ಲೆ. ಅಪಗ ಯಾನು ಗೋಲಿದ ಮರ ಒಂಗು ಬೋಡು ಆ ಗೋಲಿದ ಮರತ ಮೊದಲು ನೆಲೆ ಊರ್ಬೆ ಆ ಪಂಡದು ಪದಾವುಗು ಬರ್ಪೆ. ಪದಾವುಗು ಬನ್ನಗ ಮಲ್ಲಂಜಿ ಪದಾವು ತೋಜುಂಡು ಅಲ್ಪ ಒಂಜಿ ಗೋಲಿದ ಮರ ಉಂಡು. ಆ ಗೋಲಿದ ಮರತ ಮೊದಲು ನೆಲೆ ಉರಿದು ಸಾಣದ ಕಟ್ಟೆ ಬೋಡ್ದು ಏನ್ಬಿ ಸಾಣ ಆತನ ಅಲ್ಪನೆ ಫಸ್ಟಿಗೆ ಲೆಕ್ಕೆಸರಿಗೆ ಸಾಣದ ಕಟ್ಟೆ ಬೋಡು ಬಂದು ನೇರುಳ್ದ ಮರತ ಮೊದಲು ನೆಲೆ ಉರ್ಬೆ. ಊರ್ದಕ್ಕೆ ಬರೋ ಸೇರಿದು ಬರ್ತದೆ ಸಾಣ ಕಟ್ಟದು ಅಷ್ಟಮಂಗಲ ಬಾರ್ದು ಸಾಣ ಕಟ್ಟದು ಲೆಕ್ಕೆಸಿರಿಗೆ ನೇಮ ಗುರುಡತ್ತ ಅಂದ್ರೆ ನೇಮ ಗುರ್ಪೇರು. ಅಲ್ಪ ಪೂದಾರಿಂಚ ಅನ್ಪೇಂಡ ಲೆಕ್ಕೆಸಿರಿ ಪದಾವು ಮಾಡೋದು ಅನ್ಪಿ ಅಲ್ಪಾರ್ದು ಬೊಕ್ಕ ಕೂಡ ಅಲ್ಪಾರ್ದ ಇಲ್ಲಿ ಇಲ್ಲಿ ಜತ್ತು ಬೋಡತ್ತ ಅಂದ್ ಪನ್ಪಿ. ಅಪಗ ಇಂಕ್ ನಾಗದೇವನ ನಾಗ ಬನ್ನೋಡು ನಾಗ ಲೆಕ್ಕೆಸಿರಿ ಅವಳು ಭೂಮಿ ಭೂಮಿದ ದೈವ ಅವಳು ಸಾನೋಡು ಸ್ಥಾನ ದೈವ ಅವಳು ಅಲ್ಪ ಅಲ್ಪ ನಿರ್ಮಾಣ ಮಲ್ತೊಂದು ಬತ್ತದು. ಈ ಲೆಕ್ಕೆಸಿರಿ ಕುಟುಂಬದ ಬೇರಿ ಬತ್ತು ಬನ್ನಗ ಜಾಗ ನೆಲೆ ಉರ್ಬಿ ನಾಗ ಬನ್ನೊಟ್ಟು ನಾಗ ಲೆಕ್ಕೆಸಿರಿ ಪನ್ಪವೆ. ಪೂರ ಕುಟುಂಬದ ಮತ್ತು ಜಾಗ ಜಾಗಕ್ಕೆ ಹೋದು ಪ್ರತಿಯೊಂಜಿ ಜಾತಿಗಳ ಹೋದು ಈ ಲೆಕ್ಕೆಸಿರ್ಲ ನಾಗದೇವರ್ಲ ಪಂಡ ಒಂಜೇ ಲೆಕ್ಕಗಲ ಲೆಕ್ಕೆಸಿರಿಗೆ ಎತ್ತು ಪಾವರು ನಾತೆ ನಾಗದೇವರಿಗೆ ನಾಗದೇರಿ ಎತ್ತು ಪಾವರು ನಾತೆ ಲೆಕ್ಕೆಸಿರಿಗೆ ಮಲ್ತೊಂದು ಬರ್ಪೇರು. ಅಂಚ ಊರದ ಭಕ್ತರು ಈ ಭೂತವನ್ನು ನಮ್ಮೊಂದು ಬರ್ಪೇರು ಬೊಕ್ಕ ದೇವಿ ಹೋದು ಭೂತ ಒಂದು ಬರ್ತಾನೆ ಇಂಚನೆ ಪದ್ನಾಜಿ ಬೊಂಡ ಪದ್ನಾಜಿ ಸರಾರಿ ಪದ್ನಾಜಿ ಬೂಲ್ಯ ಪದ್ನಾಜಿ ಹೊಸ ಐತೆ ಕಟ್ಟುನಕ ದಾನ ಮಲ್ತಿರ ಬಂಡ ಮಲ್ಪವನಕಲ ಕಟ್ಟುನಕಲು ದಾನ ಮಲ್ತಿರ ಬಂಡ ಆ ದುಂಬದ ಹಿನ್ನೆಲೆಜ್ಜಿ ಇತ್ತೆದ ಹಿನ್ನೆಲೆ ಮಲ್ಪೋಡು ಪಂಡೆಗಳು ತೂ ಒಂದು ಹೊತ್ತ ಈ ಪದ್ನಾಜಿ ಹೊಸ ಮಲ್ಪರ ಬಂಡ ಒಂಜಿ ರಾತ್ರಿ ಪುಲ್ಯ ನೆಟ್ಟ ಒಂಜೇ ಬೂತ ಅವು ಎಂಕ್ಲೆಗ್ ಮಲ್ಪರ ಸಾಧ್ಯಜ್ಜಿ. ಐಕೆ ಈ ಹೊಸ ಒಂಜಿ ಐನು ಮಲ್ಪೋಡು ಎಡ್ಮ ಮಲ್ಪೋಡು ಬೂಲ್ಯ ಮಾತ್ರ ಪದ್ನಾಜಿ ಕೊರೋಡು ನಿಜವಾದ ಪದ್ನಾಜಿ ಕೊರೋಡು ಅನ್ನ ಲೆಕ್ಕಂಡ ಪದ್ನಾಜಿ ಬೂಲಿ ಹಿಡಿದು ಪದ್ನಾಜಿ ಹೊಸಾಯಿನ ಆವಡು ಕಟ್ಟ ಕಟ್ಟಂಡೆ ಕೆಲ ಎಂಕುಲು ಮಲ್ಪುವ ఒక ಎಂಕುಲು ಅಕ್ಕಲು ಪಂಡೇರು ಮಂಡ ಎಂಕುಲು ಮಲ್ಪರ ಉಂಡಾಗ ಎಲ್ಲ ಪುಲ ಎಂಕ್ಲೇಳು ಅಂತ ಕಣ್ಣ ಗಾರು ಪೆಟ್ಟು ಬರ್ಕೊಂಡು ಒರಿ ಪನ್ಪೆ ಬಂಡದ ఆయన ಪಾತಿರಂದು ಬೊಂಡ ಎಂಕುಲು ಮಲ್ತಂದು ಬೊಂಡ ಆ ಎಂಕ್ಲೇಳು ದೋಸೆ ಬರ್ಕೊಂಡು ಐಕೆ ಪೊಡಿಚಿ ಪದ್ನಾಜಿ ಮಲ್ಪುಗ ನಮ್ಮ ತಾಕತ್ತಿತ್ತನೇ ಪದ್ನಾಜಿ ಮಲ್ತು ಪ್ರಾಯದ ಎಂತ ಮಲ್ಪೆ ಆ ಅಪ್ಪ ಪದ್ನಾಜಿ ಬೂಲೆ ಕೊರಂಡ ಯಾರು ಒಂಜಿ ಐನು ವರ್ಷ ಏಳು ವರ್ಷ ಎನ್ಮ ವರ್ಷ ಮಲ್ಪುಗ ಅಂತ ಪನ್ಪೇರು. ಅಂಚ ಇತ್ಯದ ಪದ್ಧತಿಗಳ ದುಮ್ಮದ ಪದ್ಧತಿಗಳ ಭಾರಿ ಎತ್ತು ಉಂಡು. ಈತ ಭೂತಗು ನಿಜವಾದ ಚಪ್ಪರ ಕೊಂಬು ಏರುನ ಆ ಚಪ್ಪರము ಏರುನಕ್ಕಿಂಚಿನ ಬಂಡ ಕೆಪಲೊಬು ದಿವಂದ ಭೂತ ಕಟ್ಟರ ಬಲ್ಲಿ ಕೆಲದಾಗ ಕೆಪಲೊಬು ಕಟ್ಟು ಜೇರು ಆಂಡ ಎಂಕಲ್ನ ಪದ್ಧತಿ ಕೆಪಲೊಬು ಒಂಜಿ ತಲಮಾಣಿಗೆ ಒಂಜಿ ಕೆಪಲೊಬು ಆವಡೆ ಭೂತಗು ಈ ದುಂಬು ಮತ್ತು ಮಲ್ಲಿಗೆ ಅಬ್ಬಲಿಗೆ ಹೊಸ ಮತ್ತಿಗೆ ಮತ್ತು ಇಜ್ಜಾನ ಕೆಪಲೊಬು ಒಂಜೇ ಸರನ ಕೆಪಲೊಬು ಇತ್ತನ ಮಾತ್ರ ಆಯ್ತು ಒಂಜಿ ಕಲೆ ಕೆಪಲ ಬಿಟ್ಟು ఒక ಪದ್ನಾಜಿ ಕೊಲ್ಲ ಮುಡಿ ಆವಡು ಲೆಕ್ಕಂಡ ಆಯ್ತು ಪದ್ನಾಜಿ ಕೊಲ್ಲ ಮುಡಿ ಮಲ್ತಂಡ ಪತ್ತೊಂಬ ಜನ ಬೋಡುದು ತಾಂಗರ ಬಜ್ಜಿ ಅಂಚ ಪದ್ನಾಜಿ ಕೊಲ್ಲ ಮುಡಿ ಮಲ್ಪುಜೇರು ಒಂಜಿ ಐನು ಕೊಲ್ದ ಜನ ಮುಜಾರೆ ಕೊಲ್ದ ಒಂಜಿ ಏಳು ಕೊಲ್ದ ಮುಡಿ ಮಲ್ಪರ ಲೆಕ್ಕೆಸರಿಗೆ. ಅಂಚ ಮುಡಿ ಮಲ್ತ ನೇಮ ಮಂತ ಪೂರ ಇಂಚೆನೆ ಮಂತ ಪೂರ ಬಾಕಿ ಪೂರ ಸಾಮಾನು ಇಂಚೆನೆ ಬೊಕ್ಕ ಐರುಳ್ದ ಕಂಡೆ ಇಜ್ಜಿನಂಡ ನೇಮನೆ ಮಲ್ತ ಸುಕ್ಕಜ್ಜಿ ಲೆಕ್ಕೆಸರಿಗೆ ಏತ್ ಇರು ಖರ್ಚು ಮಂತಂಡಲ ಅವು ಐರುಳ್ದ ಕಂಡೆ ಒಂಜಿ ಬೋಡೆ ಒಂಜಿ ಐರುಳ್ಳ ಕಂಡೆ ಬಂದು ರಕ್ತೇಶ್ವರಿ ಕೊರ್ಪುನ ಅವು ಒಂಜಿ ಐರೋಳಿ ಮೈರೋಳಿ ಅವು ಆರು ಆನಿ ಕೊರ್ತಿರತ್ತೆ ವರ ಓಳು ಬಡಕಾಯಿ ಗಂಗೆಡು ಐರೋಲಿ ಮೈರೋಲಿ ನೇರೋಳು ಜಕ್ಕಮ ಇಂಡಿ ಮಂಡಾರ ಮಲ್ತಿದ್ದು ಆ ದೀವಗನಿಕಲ ಆವಾರ ಕೊರ್ಪುನ ಐರೋಳ್ದ ಕಂಡೀರು ಆವಾರ ಕೊರೋಡು ಆ ಒಂಜಿ ವಿಶ್ವತ್ತಲೆಕನ ಒಂಜಿ ಆ ವಿಶ್ವನಿಗೆ ಫಲಿಪ ಫಲಿಪವೆ ಭಕ್ತಿಯಸಿರಿ ಪಾಲನೆ ಮಲ್ಪ ವಿಶ್ವನು ವಿಶ್ವನು ಪಾಲನೆ ಮಲ್ತಿದ್ದು ಅಮೃತದ ಪೇರ್ದಲಕ ನಡಪ ಅದು ಗುರಿಪೆ ಅಂಚ ಐರೋಳ್ದ ಗಂಟೆ ಕೊರ್ಪುನು ಬಲ್ಲದ ಕೊರಿಟ್ಟು ಕಿಲಪುಲ್ಲ ಪೂಂಜಾಡು ಜ ಕೊರ್ಪುನು ಕಿಲಪುಲ್ಲ ಪೂಂಜಾನ ಮಾತ್ರ ಗಡುಟ್ಟು ದೂತೆರ್ಲೆ ಕೊರ್ಪುನ ఒక ಕೆಲದಕ್ಕಲ್ಲಿ ನೆಕ್ ಮುಡಿ ಕಟ್ಟಬೇರು ಬೊಲ್ಲೆ ಸತ್ರ ಪೂಂಜೆ ಬಂದು ಮುಡಿ ಕಟ್ಟಬೇರು ಮುಡಿ ಏರ್ನಾಗ ಬೊಲ್ಲೆ ಸತ್ರ ಪೂಂಜೆ ಬಾರಿ ಕಮ್ಮಿ ತಿಕ್ಕುಣ ಈ ಜನ ಮುಡಿಕೆ ಕಟ್ಟುಂಡು ಅವು ಸರಪಡಿ ದೇಜಪ್ಪೆ ಪುತ್ತೂರು ಅಂಚನೆ ಬೊಲ್ಲೆ ಸತ್ರ ಪೂಂಜಾನು ಕಟ್ಟದೆ ಬೊಕ್ಕ ಕೆಲವು ಬಟರ್ ನಕಲ್ಲ ಕೆಲ ಅರಸು ನಕಲ ಕೆಲ ಬೊಲ್ಲೆ ಸತ್ರ ಪೂಂಜಾನು ಸಾಂಕ್ ಬೇರು ಅವು ಬೂತ ಇತ್ತಂಡ ಆ ರಕ್ತೇಶ್ವರ ಪುದಾರಡಿಂಜಿ ಬೊಲ್ಲೆ ಸತ್ರ ಪೂಂಜೆ ಬೋರ್ಡ್ ಕೆಲ ಸಾಂಕ್ ಬೇರು ಅಂತ ಕೆಲವು ಐಕ್ ಭಾರಿ ಚಾವಡ್ಡು ಕಟ್ಟಬಾರ್ದು ಅಂತ ಐಕ್ ಬೋಡಪ್ಪಣವಂತ ಶುದ್ಧ ಒಂದ್ರಿಗೇಡು ಆ ವಾಂತಿರೆ ಕೈಕ್ ತಿಕ್ಕು ಜಾ ಬೊಲ್ಲೆ ಸತ್ರ ಪೂಂಜಿ ಒಂಜಿ ಲಕ್ಷ ಒಂಜಿ ಐಟ್ ಬೆರಕ್ಕೆ ಒಂಜಿ ಸುಯಿ ಪರ್ಲವಲ್ಲಿ ಖಾಲಿ ಬೊಲ್ಲೆ ಬೊಲ್ದೆ ಅವಡು ಐಕೊಂಜಿ ಕಾರ್ನಿಕ ನನ್ನ ಆ ಬೊಲ್ಲೆ ಸತ್ರ ಪೂಂಜಾಗ ಅಂಚ ಕೆಲದಕ್ಕೂ ನಾಡ್ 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 ನಾಡ್ದು ತಿಕ್ಕುಜಿ ಕೆಲ ಓಲ ತಿಕ್ಕುಜಿ. ಇಂಚ ದುಂಬುದಾಗಲ ಪನ್ಪುನಗೆ ಅಂದೆ ಅರಮನೆಡ್ ಮಾತ ಕೆಲ ಬೊಲ್ಲೆಸ್ ಹತ್ರ ಪೂಂಜನ ಕಟ್ಟುಪಾಡ್ದು ಸಾಂಕೊಂದುಲ್ಲೆರ್. ಐಕ್ ಬಂಗಾರದ ಅರಲ ಕುತ್ತುನ ನೆಕ್ ಕೆಬಿಕ್ ಕುತ್ತುನ ಮಾತ ದುಂಬುದಕ್ಲ್ ಪನ್ಪುನಗೆ ಎಂಕುಲು ಎಂಕುಲು ತೂತುಜ ಕಣ್ಣುಡು. ಅಂಚ ಈ ರಕ್ತೇಶ್ವರಿ ಪೋದು ಲೆಕ್ಕೆಸಿರಿ ಲೆಕ್ಕೆಸಿರಿ ಪೋದು ಸಾರಮಾಕಲಿ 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 ಪೋದು ಮೂಜಿಲ್ನೆ ಮೂಜಿಲ್ನೆ ಪೋದು ಸಾರಮಾಕಲಿ ಮೂಜಿ ಈ ಬೊಕ್ಕ ಅಂಚೆನೆ ಕುಂಟ ಲೆಕ್ಕೆಸಿರಿ ನಮ್ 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 ನಮ್ದ ಬೊಕ್ಕ ನೆರಿಯದ ಮಾಲೆಕ್ ಪೋದು ನೆರಿಯಾಡು ಕೋಲ್ನಾಡ್ದ ಯಾತೆ ಅವು ಕುದುರೆದ ಸವಾರಿ ಮಲ್ಪುನ ಐಕ್ ನಿಜವಾದ್ ಐಕ್ ಹಾನನೆ ಕುದುರೆ ಲೆಕ್ಕೆಸಿರಿಗೆ ಹಾನನೆ ಕುದುರೆ ಕುದುರೆ ಸವಾರಿ ಮಲ್ಪರ ಉಂಡು. ನೆರಿಯಾದ ಹೆಬ್ಬಾರು ಅಂತ ಓಡಾಪುನ ಮಂತ ಐಕ್ ವ್ಯವಸ್ಥೆ ಮಲ್ತದೆ ಕುದುರೆ ಮಲ್ತದೆ ಕುಲ್ಲಾರ ತಿರ್ಜಿ ಮಿತ್ತು ಹೋದು ಬಾರಿ ಬಂಗೋಡು ಕುಲ್ಲುನ ಅಡೆ ಕುದುರೆ ಬಂಡಿ ವೇಪರುಂಡು ಕುದುರೆ ಕುಲ್ಲುದು ರಕ್ತೇಶ್ವರಿ ಅವು ಲೆಪ್ಪುನ ಕೋಲ್ನಾಡ್ದೆ ಮಾತ ಓಲು ನೆರಿಯಾಗ ಅಂಚ ಮಂತ ಹಿನ್ನೆಲೆ ಮಂತ.